ನಮಸ್ತೆ ಬಂಧುಲೆ ನಮ್ಮ ಇನಿ ಕೊಲ್ಲೂರು ಶ್ರೀ ಮೂಕಾಂಬಿಕಾ ದೇವಿ ಟೆಂಪಲ್ಗೆ ಪೋಂದುಲ್ಲ. ನಮ್ಮ ಇನಿ ಕೊಲ್ಲೂರು ಪೋಂದಿಲ್ಲ. ಯಾನ್ ಸಾರಿ ಪಾಡ್ದೆ ಅಂಚಾದೆಂಕಿನಿ ಗಾಡಿ ಗಿಡ್ಪರೆ ಅವೊಂದಿಜ್ಜಿ ಇದಣ್ಣ ಯಾನೇ ಫಸ್ಟ್ ಗಾಡಿ ಗಿಡ್ಪುನು ಬೊಕ್ಕ ಅಣ್ಣ ನಮ್ಮ ಒಡೆ ಪೋಪಿನ ಅಣ್ಣ ಫಸ್ಟ್ ಯಾನ್ ಗಾಡಿ ಗಿಡ್ಪುನು ಸ್ಟಾರ್ಟಿಂಗ್ ಬೊಕ್ಕ ಅಣ್ಣ ಗಿಡ್ಪುವೆ. ಸೊ ಬೊಕ್ಕ ಒಂಜಿ ನವರಾತ್ರಿ ಅಂಚಾದೊಂಜಿ ದೇವಸ್ಥಾನಕ್ಕೆ ಪೋಡು ಪಂದೊಂಜಿ ಒಂದಿತ್ತುಂಡ. ಸೊ ಅಂಚಾದ ಪಿದಾಡಿಯ ಬೊಕ್ಕ ನವರಾತ್ರಿ ಖುಷಿ ಆವೊಂದುಂಡು. ಬೊಕ್ಕ ಎಂಕಲ್ನ ಇಲ್ಲಡ್ದು ಕೊಲ್ಲೂರು ಟೆಂಪಲ್ಗೆ 1.5 hour ಜರ್ನಿ ಉಂಡು. ನಮ್ಮ ಮತ್ತೆ ಪೋಂದುಲ್ಲ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಬೊಕ್ಕ ನಿಗೆಲ್ಲ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂದ್ ನವರಾತ್ರಿ ಆತ ನಡೆದ ಅವರ ಟೆಂಪಲ್ ಮಸ್ತ್ ರಶ್ ಉಪ್ಪುಂಡು. ಸುಮಾರು ಒಂಜಿ 2-3 ಗಂಟೆ ಮುಟ್ಟಲ ಕ್ಯೂಡ್ ಉಂತುನ ಪರಿಸ್ಥಿತಿ ಬರು ಅಂಡಲ ಜೊತೆ ಬಿದ್ದಾಡ್ದ ವೀಕೆಂಡ್ ತುಕ ಇಂಚಾಪುಂಡು ಬಣ್ಣ. ಅರ್ಧ ಸಾಧಿಗೆ ಬತ್ತ ಮೂಲಂಗಿ ಬ್ರೇಕ್ಫಾಸ್ಟ್ ಮಲ್ಪುಗ ಪಂಡು ಉಂಟದ ಆಲ್ಮೋಸ್ಟ್ ರೀಚ್ ಆಯ ನಾ ಕಾಂಡ ಬೇಗ ಪಿದಾಡ್ದ ಅಂಚಾದ ದಾಲ ಚಾ ಪರ್ತಿಜ್ಜಿ ನಮ್ಮ ಬೇಗನೆ ಲಕ್ಕದು ಮೀಟ್ ಪಿದಾಡ್ನಿ. ಸೊ ಅಂಚಾದ ಮೂಲೊಂದು ಹೋಟೆಲ್ ಉಂಡು ಶುದ್ಧ ಸಸ್ಯಾಹಾರಿ ಹೋಟೆಲ್ ಮಂಜುನಾಥ್ ಅಂದ್ರೆ ಮೂಲೊಂದು ಚಾ ಪರ್ದು ಪೋಯಿ ರಸಾಯನ ನಮ್ಮೈತೆ ಕೊಲ್ಲೂರುಡು ಪರತಂದಿಪ್ಪುನ ಅಂಚಿನ ಪಾವನ ಸುದೆ ಸೌಪರ್ಣಿಕ ಸುದೆ ತಟಟುಲ್ಲ. ನಮ್ಮೈತೆ ಕೊಲ್ಲೂರು ರೀಚ್ ಆಯ ಸೌಪರ್ಣಿಕ ನದಿ ತೀರಡುಲ್ಲ. ಇತ್ತು ಎಂಕಲ್ನೊಟ್ಟು ಸ್ಪೆಷಲ್ ಮೆಂಬರ್ ಎಂಕಲ್ನೊಟ್ಟಿಗೂ ನನ್ನ ಹಸ್ಬೆಂಡ್ ಸಂದೇಶ್ ಮೇರ್ ಜಾಯ್ನ್ ಆಯ್ಯಾರ ಮೂರು ಪೋಯ್ ಕೊಲ್ಲೂರು. ಈ ಅಭಿಷೇಕ 11:30 ತನಕ ನಡೆದಿರುವುದರಿಂದ ಅದುವರೆಗೆ ಭಕ್ತರಿಗೆ ದೇವಿಯ ದರ್ಶನಕ್ಕೆ ಅವಕಾಶ ಇರುವುದಿಲ್ಲ. ಭಕ್ತರು ಅಂಗಿ, ಬನಿಯನ್, ಕೋಟು, ಟೋಪಿಗಳನ್ನು ಕಳಿಸಿಕೊಂಡು ದೇವಿಯ ದರ್ಶನಕ್ಕೆ ನಿಂತುಕೊಳ್ಬೇಕಾಗಿದೆ. ನಮ್ಮೈತೆ ದೇವಸ್ಥಾನದ ಉಲಾಯ್ ಬತ್ತ ಆಂಡ ಮೂಲು ಮಸ್ತ್ ಉಂಡು ಲೈನ್ ಜನಲ ಮಸ್ತ್ ಜನ ಉಳ್ಳರು ನವರಾತ್ರಿ ಆತಿ ನಡೆದ ಅವರ ಕೊಡು ಇದಾಯ್ತು. ತೂನಾಗ ಖಾಲಿ ಇತ್ತು ಬಾರಿ ಖುಷಿ ಉಲಾಯ್ ಬತ್ತ ತೂನಾಗ ಕ್ಯೂ ತೂನಾಗ ಸಾಕಾವನುಂಡು ಸುಮಾರು ಒಂಜಿ 2-3 ಗಂಟೆ ಆವು ಎಂಕಲ್ನ ದೇವಿನ ದರ್ಶನ ಆವನಾಗ. ಸೊ ತೂಕ ಕಲ್ಮಶನಾಶಿನಿ ಕಾಮಿನಿ ವೈ
ನಮ್ಮಾಯ್ತು ದೇವಸ್ಥಾನದ ಉಲಾಯ್ಪೋದು ಬತ್ತ ಉಲಾಯ್ಪೋನಾಗ ಗಂಟೆ ವರ್ಮರೆ ಆದಿತ್ತಂಡು ಇತ್ತೆ ಮಧ್ಯಾಹ್ನ 1 ಗಂಟೆ ನಮ್ಮ ಉಲೈಪೋದು ಬತ್ತ ದೇವಿನ ದರ್ಶನ ಆದ ಬತ್ತದು ಮುಲ್ಕುಂದ ಒಂಜಿ ಮೂಜರೆ ಗಂಟೆ ಅಂಡು ನವರಾತ್ರಿ ಜನ ರಶ್ ಇತ್ತುಂಡು ಸೊ ಅಂಚ ಲೇಟ್ ಅಂಡು ನಾನೈತೆ ಉಣಸ್ ಮಲ್ತು ಪಿದಳು ಮೂಕಾಂಬಿಕೆ ಅಪ್ಪನ ಅನ್ನದಾನದ ಒಣಸು ಮಲ್ತ ಮುಂತಡ್ದು ಮೂಲು ಅನ್ನ ಪ್ರಸಾದ ಇತ್ತಂಡ ನಮ್ಮನ್ನ ಉಣಸ ಅಂಡ ಇತ್ತ ನನ್ನ ಪಿದಡುನು ನಾನು 1.5 hours ಜನ್ನೆ ಉಂಡು ಮುಲ್ತಡ್ದು ಇಲ್ಲಾಗ ಹೋಯ್